ಚಾನಲ್ ಇಡ್ಲೇನೆ ಮಾಮಿನ ಇಲ್ಲಲ್ಲ ಬಾಲದ ಬಾಲ್ ತೊಟ್ಟಿಲುಂಟು ಅಂಚ ಇಡೆ ಬೈದೆ ಕೋಡೆ ಡ್ಯೂಟಿ ಇಡ್ದೆ ಸೀದಾ ಇಡೆ ಬರ್ತೆ ಮದ್ ಮಲ್ತಲೆ ಅಪ್ಪ ಹಾಯ್ ಮಲ್ಪ್ಲೆ ಹಾಯ್ ಮಲ್ಪ್ಲೆ ಹಾಯ್ ಫ್ರೆಂಡ್ಸ್ ಸ್ವಲ್ಪ ಮತ್ತೆ ಇಲ್ಲ ಕ್ಲೀನ್ ಮಂತೊಂದು ಲೇರೆ ಅನ್ನತ್ತೆ ಪಿದಾಯಿ ಬತ್ತೇನಟೆ ಇಲ್ಲು ಪೂರ ಮುಟ್ಟ ಮುಟ್ಟ ಶೋಕಪ್ಪುಂಡು ಎಂಕಲ ಇಲ್ಲದ ಕೊಂಚ ಇಲ್ಲದೆ ಒಂಚೂರು ದೂರ ದೂರ ನೆಟ್ ಫುಲ್ ತುಲೆ ಅಂಚಿ ಇಂಚಿ ರೋಡ್ ಕೈತಲ್ಲಿ ಇಲ್ಲಿ ಸೆನ್ಸ್ ಅಂಚ ನಾನು ಇಲ್ಲ ಪೊಯ್ ನೆಟ್ ಪೂರ ಇಂಚ ಫುಲ್ ರೋಡ್ ರೋಡ್ ಸೈಡ್ ಇಲ್ಲ ಶೋಕಪ್ಪು ಇಂಚ ರೂ ಅಪ್ಪುಜು ರೂ ಒಂದಿಜ್ಜ ಇಂಚಿ ಇಂಚಿ ಒಂದಿಪ್ಪಲಿ ಚೆನ್ನಪೂರು ಕೊಟ್ಟಿದ್ದು ಕಟ್ನ ಶಾಸ್ತ್ರ ಉಂಡತ್ತೆ ಕಟ್ಟೊಂದುಲ್ಲೇರು ಈ ಕಾರ್ಯಕ್ರಮಕ್ಕೂ ಆಶೀರ್ವಾದ ಮಾಡಿಕೊಂಡು ಅಂಚೆಗೆ ಎಂಗಳ ಕುಟುಂಬದ ದೈವಗಳ ಈ ಪಟ್ಟು ನೆನತೊಂದುಳ್ಳ ಅಕ್ಕಲ್ಲ ಸಹಕಾರ ಕೊಟ್ಟು ಅಂಚೆನೆ ಅಮ್ಮ ಕುಟುಂಬದ ದೈವಗಳ ಸಹಕಾರ ಅಂಚೆನೆ ಇನಿ ಅಕ್ಕ ಮೈಯಂಚಿನ ಮಹಿಳೆ ಕಳೆ ಒಂದು ಬಾಳೆಯನ್ನು ತೊಟ್ಟಲು ಬಾಳಿನಾಗ ಕೊರಲು ಆಶೀರ್ವಾದ ಮಾಡಿಕೊಳ್ಳಿ ಕಂಡು ಎಂಗಳು ಅಂಚೆನೆ ಅಂಚಿನ ಹಿರಿಯರೆಲ್ಲ ಪ್ರಾರ್ಥನೆ ಈ 6 ನಿಮಿಷ ನಿಕ್ಕುಲ ಬಾತ್ತರ ನಿಕ್ಕುಲ ಮಾಮಿದ ಇಂಚಿ ಇಂಚಿ ಬಾತ್ ಇಂಚಿ ತಿರ್ಗವು ಅಂಚಿ ತಿರ್ಗವು ಎನ್ನ ತುಂಬ ನೀರು ನೀರು ತಂದೆ ಇಂಚಿದಿಯಾ 6 ವರ್ಷ ಎನ್ನ ತುಂಬ ಕಳವಣ ಅಂಚೆ ಮೂಸರು ಕಟ್ಟನೆ ಆಯ್ತು ನೋಡ ಅಲ್ಲ
Cici anda mau adiki. Adiki baba. ಕಣ್ಣೆತ್ತೆ ಕದ ಕಣ್ಣೆತ್ತೆ Adiki. Cici bubaran. ಪಲ್ಲೆ ಪಲ್ಲೆ ಗುರ್ತೊಂದುಲ್ಲ ಈಗ ನಮ್ಮ ಜೊತೆ ಜಾಯಿನ್ ಆಗಿದ್ದಾರೆ ಮಿಸಸ್ ಪವಿತ್ರ. Encapa pilih encapa pilih. Cinta pilih encapa. Ding tak ding tak. తింటున్నాను కూడా అప్ప నువ్వు కూర్చో టక్ డుమ్ టక్ ఆయన పిల్లి డ్యాన్స్ ಫಲದೆ ಉಪ್ಪಡು ಬೀನ್ಸ್ ಉಪ್ಪ ಕರಿ ಅನ್ನ ತೆಲ್ಪುಂದೆ ಚಿಕನ್ ಸುಕ್ಕ ಕೋರಿ ಸುಕ್ಕ ಇಡ್ಲಿ ఒక చికెన్ సారు ఒక రైస్ ఉండు ఒక టೊಮೆಟೊ ಸಾರು ಉಂಡು ಆಯ್ದಕ್ಕ ಕಡಲೆಸಾಲೆ ಪಾಯಸ ಉಂಡು ಚೂಪುರ ಬಲಸೊಂದು ಸೀಟ್ ಬಗ್ಗೆ ಉಂಡು ಇಡ್ಲಿ ತಿನ್ಬೋದೇಕು ಉಪ್ಪುದ ತೊಂಡ ಅನ್ಬಾಕ್ಸಿಂಗ್ ಒಂದುಂಡಲ್ಲ ಎಂದು ಒಂಜಿ ಒಂದು ಬೈತುಂಡು ಬೊಕ್ಕೊಂಜಿ ಒಂದು ಒಂದು ಬುದೈತಿ ಅದೇ ಮೂಲಂಚಿ ಇರೇನು ಹತ್ತು ಬಾಬಾ ನೆಕ್ಕೊಂಜೆಲ್ಲ ಒಂದು ಲೈಕ್ ಆತನ್ ಬಾರಿ ಅಲ್ಲ ಒಂದೇನು ಪತ್ತೊಂದು ಒಂದು ಹತ್ತು ಇರೇಗ ಅಲ್ಲೇ ಮೂಲು ಕುಚ್ಚಿ ಕುಚ್ಚಿ ಅಲ್ಲೇ ಮೂಲು ಒಂಚಿ ಬೊಕ್ಕ ಒಂದೊಂಚು ಬೈತುಂಡು ಒಂದು ಎನ್ನ ಸೆಲೆಕ್ಷನ್ ದಿತ್ತಿಗೆ ಆಯ್ತು ಒಂದು ಚಡ್ಡಿ ಬೈತು ಒಂದು ಅಕ್ಕ ಮೆಗ್ದಿಗ್ಲ ರಡ್ಡು ಒಂಜಿ ಏಲಕ್ಕದ ಒಂದು ಪಾಪ ಮಾಮಿನ ಬೊಕ್ಕೊಂಜಿ ಸಟ್ಟು ಬೈತು ಟೀ ಶರ್ಟ್ ಬೊಕ್ಕ ಶಾರ್ಟ್ಸ್ ಆತಾಯ್ತಾ. ಸೊ ಗೈಸ್ ಇಂಥ ಬ್ಲಾಗ್ನ ನೀಡೇಗೆ ಏನು ಮಾಡ್ತೊಂದಿಲ್ಲ ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವಾ ಬಾಯ್.